ಹಾಯ್ ಯಾನ್ ಮಲ್ಲಿಕಾ ಯಾನಿಗೆ ನಿಗಲೆ ಗೆಂಡ ತಟ್ಟೆ ಹೆಚ್ಚಿನ ರೈಸ್ ಕೇಕ್ ಬಂದಲ ಪನೋಲಿ ನಿಕ್ ಅವು ಎಂಚ ಮಲ್ಕೊಂಡು ಬಂದು ತೋಜಾವೆ ಒಂಚಿ ಕಪ್ಪುದಾತು ಅರಿತೆ ಇಟ್ಟಿಗೆ ತಂದೆ ಇಟ್ಟನ ಲಾಯ್ಕ್ ಸಾರದಿಗೆ ತಂದೊಂದು ಇಟ್ಟು ನೆಕ್ಕೆಯನ್ನು ಒಂಜಿ ಗಡಿ ತಾರ ಇದ್ದ ಪೇರ್ಗೆತ್ತದು ದೀತನೆಟೆ ಬೊಕ ಒಂಜಿ ಕಪ್ಪು ಬೆಲ್ಲಗೆ ತಂದೆ ಒಂದು ತೀಪೆದ ಮಿತ್ತಿಗೆ ತೊನ್ನೆ ಬೆಲ್ಲ ನೆಗಲೆ ಜಾಸ್ತಿ ತೀಪೆ ಬೋಡಲ್ಲ ಜಾಸ್ತಿಗೆ ತೊನ್ನೆ ಕಮ್ಮಿ ತಿನ್ಬೇಡ ಮತ್ತು ಕಮ್ಮಿಗೆ ತೊನ್ನೆ ಯಾನ್ ತೀಪೆ ಮಲ್ತೊಂದಿಲ್ಲ ಅಂಚತ್ ಮಲ್ಲ ಕಪ್ಪು ಒಂಜಿ ಕಪ್ಪು ಬೆಲ್ಲಗೆ ತೊನ್ನಿನಿ ಇತ್ತೆ ಅನ್ನಕ್ಕೆ ಒಂಜಿ ಚಮಚ ತಾತು ಏಲಕ್ಕಿದ ಪುಡಿ ಪಾಡುವೆ ಎಂಡಾಯ್ಕ್ ಮಿಕ್ಸ್ ಮಲ್ಪೆ ಬೆಲ್ಲ ನೀರಾವಡು ಸರಿ ನೀರನ್ನು ಮುಟ್ಟೆ ಇಂಚ ಮಿಕ್ಸ್ ಮಲ್ಪೆ ಮತ್ತು ಬೆಲ್ಲ ಪೂರ ನೀರು ಹಾಕ್ತಂಡು ಬೆಲ್ಲ ನೀರು ಬೇಕಂತ ಕಲರ್ಲ ಚೇಂಜ್ ಆತನಿತ್ತೆ ಒಂದು ಇಟ್ಟಿಗೆ ಒಂದು ಅರ್ಥದಿಗೆ ತೊನ್ನೆ ಬೆಲ್ಲದ ನೀರು ಕರೆದ ಪೇರ್ದೊಟ್ಟು ಮಿಕ್ಸ್ ಮಲ್ದಿನೇನು ನೆಟ್ಟು ಏಲಕ್ಕಿದ ಕಜಾವ್ ಇಪ್ಪುಂಡು ಬೆಲ್ಲದ ಕಜಾವ್ ಪೂರ ಇಪ್ಪುಂಡು ಏನುಂದೇನು ಒಂಚೂರು ಚೂರು ಅರ್ಪೆಡ ಅರ್ಥದ ಗೆತ್ತೊನ್ನೆ ನೆತ್ತ ಒಂಜಿ ಮುಕ್ಕಾಲು ಪಸಿಯನ್ನು ಮಾತ್ರ ಪಾಡಿನ ಪೇರ್ಲ ಬೆಲ್ಲದ ನೀರು ಒಟ್ಟು ಅವರ ಮಿಕ್ಸ್ ಮಲ್ತೊನ್ವೆ ಹೆಚ್ಚು ನೀರು ಎಡ್ಡೆ ಹಾಪುಜಿ ಮಿಕ್ಸ್ ಮಲ್ತೆ ಐದು ಹದ ತೂದು ಪಕ್ಕ ಪಾಡೋಂಗ ಎನ್ನ ವಿಡಿಯೋ ಪುರತುಲಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಈದ್ ಸಬ್ಸ್ಕ್ರೈಬ್ ಮಲ್ಚರಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಸ್ಕರ್ಡ್ ನಮ್ಮ ಮಿಕ್ಸ್ ಮಲ್ತಾಡ ದಾಲ ಗಂಟು ಗಂಟೆ ಇಪ್ಪುಜಿ ಪೂರ ಎಡ್ಡೆ ಅದು ಮಿಕ್ಸ್ ಹಾಪುಂಡು ಮತ್ತು ಒಂದೇ ಗಟ್ಟಿ ತೋಜೊಂದುಂಡು ಇಕ್ಕಿತ್ತೇನು ಒಂಚೂರು ಎಣ್ಣೆ ಪಾಡುವೆ ಫಸ್ಟ್ ಒಂಚೂರು ಮೂಜಿ ಚಮಚದತ್ತು ತಾರದ ಎಣ್ಣೆಗೆ ತಂದಿನೇನು ತಾರದ ಎಣ್ಣೆ ಇಟ್ಟೆ ಟೇಸ್ಟ್ ಬರ್ಪುಣ್ಣಕ್ಕೆ ಬಕ ಓರಿ ದಿನ ಒಂದು ನೀಟ್ಲ ಪಾಡುವೆ ಅಂತ ತಾರೆದ ಸರಿ ತಾರೆದ ಪೇರ್ಲ ಬೆಲ್ಲ ಮಿಕ್ಸ್ ಮಲ್ದಿನಿ ಇನ್ನ ಸರಿ ಮಿಕ್ಸ್ ಮಾಡ್ತೇನೆ ನೆಕ್ ರುಚಿಗೆ ಚೂರು ಉಪ್ಪು ಪಾಡೋಡು ಹಾಕೊಂಡು ಚೂರು ರುಚಿಗೆ ದಕ್ಕ ಉಪ್ಪು ಪಾಡ್ದೇನ ಒಂದು ಗಿಡ್ಡ ದಡ್ಡಕ್ಕೆ ತಲ್ಲ ಬೇತ ಎಣ್ಣೆ ಪಾಡುಚಿ ಅಂಚತೆ ಎಣ್ಣೆ ಮಿಕ್ಸ್ ಮಲ್ಪ ನಾನು ತಾರದ ಎಣ್ಣೆ ಪಾಡ್ದಿಗೆ ತಂದಿನಿ ಸರಿ ಮಿಕ್ಸ್ ಮಾಡಿದೆ ಇಂಚ ಹದ ಬೈದನ್ ತೋಜವೆ ಈ ಅದೋಗಿ ಪೊಂದು ಚಿಂಡ ನಿಕ್ಕಲು ತಾರ ಇಲ್ಲ ಬಕ್ಕಾರಿ ಬೆಲ್ಲ ಒಟ್ಟು ಕಡಿದ್ಲ ಇಂಚ ಮಲ್ಪೊಲಿ ತನಕ ಚೂರು ಸೋಡಾ ಪಾಡ್ನಿಯನು ಒಂದು ನಿಕ್ಕಲಿಗೆ ಇಷ್ಟ ಇತ್ತನ ಪಾಡಲಿ ಚಿನ್ನ ಪಾಡೋಡು ಬಂದಿಚ್ಚಿ ಸ್ಕಿಪ್ ಮಲ್ಪಲೆ ಸೋಡಾ ಪಾಡ್ಲೈತೇನೆ ಮಿಕ್ಸ್ ಮಲ್ಪೋರ ಇಂಚ ಮಲ್ತಿನ ಗೆಡ್ಡದಡ್ಡೆ ಕೇಕ್ ದಂಚ ಬರ್ಪುಂಡು ಮಸ್ತ್ ಲಾಯ್ಕ್ ಸಾಫ್ಟ್ ಅದು ಟೇಸ್ಟ್ ಅದಿಪ್ಪುಂಡು ಇತ್ತೇನೊಂಚಿ ಕೇಕ್ ಟಿನ್ಗೆ ತಂದೆ ಈಗ ಬಟರ್ ಪೇಪರ್ ಪಾಡ್ದು ಮತ್ತೆ ಎಣ್ಣೆ ಪಾಡ್ದು ಗೆ ತಂದಿನಿ ಬಟರ್ ಪೇಪರ್ ಇಜ್ಜಿಂದ ಅಂಡಲ ಡೈರೆಕ್ಟ್ ಅದು ಎಣ್ಣೆ ಪೂಜಿತ್ಲ ಮೈಪುಲಿ ಒಂದೇನೆ ಲಕ್ಕುಂಡು ಲಾಯ್ಕಡು ಇತ್ತಂಡ ಬಟರ್ ಪೇಪರ್ ಪಾಡ್ದು ಗೆತ್ತೊಂದಿಲ್ಲ ಇಜ್ಜಿನ ಡೈರೆಕ್ಟ್ ಒಂದು ಎಣ್ಣೆ ಪೂಜಿದು ನೇನು ಪಾಡಲಿ ತೆಂಚ ಬುಟ್ಟುದು ಬೇಯರದಿ ಹೊಡೆದು ಮಿಂಚೋರ ಪಾಡ್ದೈಬಕ್ಕ ಬುಟ್ಟುಡು ಇತ್ತೇನು ನೀನು ದಿಕ್ಕೆಲ್ಡು ಮಲ್ತೊಂದುಲ್ಲೆ ಒಂಜಿ ಕಡಾಯಿಗೆ ಒಂತೆ ಉಪ್ಪು ಪಾಡ್ದು
ಉಪ್ಪುದ ಮಿತ್ತು ಸ್ಟ್ಯಾಂಡ್ ಇದು ಒಂದು ಉಪ್ಪು ಬೆಚ್ಚಾರೆ ಬಿಡ್ತೇನೆ ಮುಂಚೆ 10 ನಿಮಿಷ ಆಂಡು ಉಪ್ಪು ಬೆಚ್ಚಾದ ಐತ ಮಿತ್ತು ನೆಂದಿಪ್ಪೆ ಅಂಚನೆ ಬಾಯಿ ಮುಚ್ಚಿದು ಬಿಡ್ಪೆ. ಬಾಯಿ ಮುಚ್ಚಿದ ದಿಕ್ಕಿಲ್ಡೆ ದೀತಿನ ಅಂಡಲ್ಲ ಹೆಂಗೆ ಕೊಂಚ ಜಾಸ್ತಿ ತುಮ್ಮಲ್ದೆ ನಂತೆ ಗೆಂಡದ ಲೆಕ್ಕ ತುಮ್ಮಲ್ದಿನಿ ಒಂಚ 3/4 ಗಂಟೆ ತಾಗದುಂಡು ತೆನೊಂದು ಚೆಕ್ ಮಲ್ತು ತುಯ್ಯೆ ಒಂದು ಬೇಯ್ದುಂಡದಾಗ ಮೆತ್ತೆ ಅನ್ನಕ್ಕೆ ಒಂಜಿ ಬಾಯಿ ಮುಚ್ಚಿದು ಮೆತ್ತ ಮಿತ್ತು ಗೆಂಡ ಪಾಡೊಂದುಂಡೆ. ಸುರುಟೆ ನೆಕ್ ಗೆಂಡ ಪಾಡ್ದಿಜಿ ಜಾಸ್ತಿ ಅದು ತೂ ಅದು ಬಕ್ಕ ಒಂದು ಗೆಂಡಲ ಪಂಡ ಕರೆಂಟುನ ಚಾನ್ಸ್ ಜಾಸ್ತಿ ಇಪ್ಪುಂಡು. ನಿಕಲಿಗ ನೀರುಳ್ಳಿ ತಲ ತಿಂಡ್ರೆ ಉಂಡು ನೆಟ್ಟು ಪಾಡ್ರೆ ಉಂಡು ದಾಂಡ ಯಾನಿತ್ತೆ ಗೆಂಡ ಪಾಡುದು ಮುಂದೆ ಬೇಯ್ತಿನದಾಗ ನೀರುಳ್ಳಿ ಫ್ರೈ ಮಲ್ತು ಐತ ಮಿತ್ತು ಪಾಡ್ದಲ್ಲ ಇಂಚ ಗೆಂಡ ಪಾಡಲಿ ಮಸ್ತ್ ಟೇಸ್ಟ್ ಹಾಕೊಂಡ ಅವಳ ನೀರುಳ್ಳಿನ ಒಗ್ಗರಣೆ ಫ್ರೈ ಅಂತೆ ಮಲ್ತದೆ ಮೆತ್ತ ಮಿತ್ತು ಪಾಡೋಡು ಹಾಕೊಂಡು ಮತ್ತೆ ಗೆಂಡ ಪಾಡ್ದಿನಲ್ಲ ಒಂದು ಬೇಯ್ದುಂಡು ಮತ್ತೆ ಒಂದು ಗೆಂಡ ಪಾಡ್ದಿನ ಹುಡುಕ ಒಂದು ಎಂಚಾತನ ಬಂದ ನಿಕಲಿಗಿತ್ತು ತೋಜಮೆತ್ತೆ ಇಂಚ ಬೈದನ ಕೇಕ್ ಗೆಂಡದಡ್ಡೆ ಗೆಂಡದಡ್ಡೆ ಚಪ್ಪೆ ಆತಂಡು ಒಂಚು ಪ್ಲೇಟಿಗೆ ಇಪ್ಪೇನು ತಿಂದು ತಡಿ ಮರಕಿಲ್ಲ ಜಾಸ್ತಿ ಕರೆಂಟ್ ಉಚಿತ ಪಂಡ ನಮ್ಮ ಒಂಚು ಸ್ಟ್ಯಾಂಡ್ ಇದು ಆಯ್ತಾ ಮಿತ್ತು ದಿತ್ತೀನಿ ಡೈರೆಕ್ಟ್ ಅದ್ದಿತ್ತು ಅದು ಕರೆಂಟ್ ಉಚಿ ಮಸ್ತ್ ರುಚಿ ಹಾಪಣೊಂದು ತಾರೆದ ಪೇರು ಬೆಲ್ಲ ಪಾಡ್ದು ಮಲ್ದಿನಿಟ್ಟ ಸರದು ತಿಂದೈತ ಮಿತ್ತ ಮರ್ಗಿಲು ಇದ್ದಪ್ಪ ಹಾಪುಣ ಸಾಫ್ಟ್ ಹಾಪುಣ ಮಸ್ತ್ ಇದನ್ನು ಕಟ್ ಮಾಡ್ತು ಚವನಿಗೆ ಬಂದು ಹೆಂಚಾತನ್ ಬಂದು ಮುಂಚೆ ಬರ್ಕೊಂಡು ಬಿಡ್ಡೆ ಆತನೊಂದು ನಿಗುಲವ್ರ ಇಂಚೆ ಟ್ರೈ ಮಾಡ್ತಿದ್ದೆ. ಓಕೆ ಬಾಯ್.